ಚೂರು ಪರಿಮಳ ಬರೆ ಕಂಫರ್ಟ್ ಪಾಡ್ಲಿ. ಫ್ರೀಯಾಗಿ ಜುಜ್ಜಿ, ಏ ಜುಜ್ಜತ್ತಿಯ ಜಜ್ಜಿ. ಉಂದಿಯ ಕೆಬಿಯ ಕೆಬಿಯತ್ತೆ. Deton, deton. Ang kain natin. Taas, para pila ka malbili. Hi guys, welcome to Mani city loves. ಏ ಕೂತೀನಿ ಬಿಸದಿರಿ. ಇನಿ ನೆತ್ತರ್ಗೆ ಟೀಮ್ದ ಮೈನ್ ಮೇಕಪ್ ಆರ್ಟಿಸ್ಟ್ ನಮ್ಮ ಒಟ್ಟುಗುಲ್ಲೆರ್. ಆರು ಉಂದು ಮಲ್ತೊಂದುಲ್ಲೆರ್, ನೀರುಳ್ಳಿ ಮುರೊಂದುಲ್ಲೆರ್. ಏಪಲದುಲೆ ಪೊನ್ನುಲು ನೀರುಳ್ಳಿ ಮುರ್ನ ಕಣ್ಣು ನೀರು ಬರ್ಪುನಿಗೆ. ಆನುಲು ಧೈರ್ಯ ಮನಸ್ತಕ್ಲು ಏಪಲ ಅಕ್ಲ್ನ ಕಣ್ಣು ನೀರು ಬರ್ಪುಜಿ. ಮೇದಾದ ಒಂಜಿ ಬಿಸ್ಲೇರಿ ನೀರು ಕೆಬಿಡಿ ತೀರ್ದಾಗ ಅನ್ಪಿ ಬಾರ್ ಬುಲ್ಪರ್ ಇಜ್ಜಿ. ಅವು ನಮ್ಮ ನೆತ್ತ ನೆತ್ತರ್ಗದ ಗಿಟ್ಟಿ ಇರ್ತುಲೆ ಆರು. ಕೋರಿಗಟ್ಟಿ. ಕಣ್ಣು ನೀರು ಬರಲ್ಲ, ಬೇಂಜಲ್ ಪೋತನ ಇಂಚ ದಿಗಡಿ. ಯಬ್ಬಾ, ವಾನ ಮುನ್ನದ ಇನ್ನಿ ಕೋರಿ ತಿನ್ಪುಜೇರು ಮೇನ ಸಾವು. ನೀರು ಇಂಚ ಬಣ್ಣಾಗ ಈ ನೀರು ನೆಕ್ ರಿಟರ್ನ್ ಹಾಕದು. ಹಾ. ಅವಳಿಗೆ ಡಿಶ್ ಬಿಡೋದು. ಗುರುತಾಕರ್ಷಣೆ ಬಲೆ. ಯಾ. ಹಾಂ. ಸಮ ಹಾ? ಸಮ ಸಮ. ಸಮ ಸಮ ಬಗಲ ಸಾವು. ನೀ ಕೋರಿ ಆ್ಯಕ್ಚುಲಿ ಪಂಡ ಒಂದು ಕೋರಿ ಕೋರಿ ನೆಟ್ಟಿತ್ತೆ ಎಂಕುಲು ಓ ಓ ಕರಿ ಮಲ್ಪ. ಸಮಸ್ಯೆನ ಸಮಶೀತೋಷ್ಣ ಸಮಂಜಸ. Green green. Green ಚಿ ಗ್ರೀನ್ ಮಸಾಲ, ಗ್ರೀನ್ ಮಸಾಲ. ಪಕ್ಕ ಮಾತ್ರ ಆರೆಂಜ್ ಆಪಿನ. ಇನ್ನೆ ಗ್ರೀನ್ ಮಸಾಲ ಒಂದೇನು ಸಮ ಸರಿಯಾಗಿ ಜುಜ್ಜಿ, ಏ ಜುಜ್ಜತ್ತಿಯ ಜಜ್ಜಿ. ಹಾಂ, ಕುಟ್ಟಿ ಪುಡಿ ಮಾಡಿದ ಎಮ್ ಟಿ ಆರ್ ಮಸಾಲ. ಬೊಕ್ಕಂಜಿ. ಹಾಂ, ಹೋಯ್ನಿ. ಇಂದೆಲ್ಲ ಬಿಟ್ರೆ ಅಲ್ಲಿ. They. ತಿನ್ನೋದು. ಹಾಂ, ಕರೆಕ್ಟ್. ಅವು ಇನಿ ಮಾತ್ರ ಅಕ್ಲೆ ಈ ಲಾಗ್ ಬೊಕ್ಕದೋಯ್ ಪೌಡ್ ದಯವಣ್ಣ ಇಜಿನ ಅಕ್ಲೋಣ ತಿನ್ಪುಜೇರ. ಏನು ನಮ್ಮ ಕಟ್ಟಿಂಗ್ ಮಿಷಿನ್ ದಾರ್ ಮೇರು ಪಿಕ್ಚರ್ ಇಲ್ಲ ಒಟ್ರಾಸಿ ಜನ. ಆ? ಬಜ್ಜಿ ಬೇದ. ಬಜಿಲ್. ಬಜ್ಜಿ. ಬಜ್ಜಿ ಹೆಂಗ್ ಬಜ್ಪೆ ಬಜ್ಪೆ ಬನ್ ಬಜ್ಪೆ ಬನ್ ಬಜ್ಜಿ ಬೇದಾಂಬು ನೆಟ್ಲೆ ಒಂಚೂರು ಬೇದಾಂಬು ಅವಿತೆ ಅಲ್ಲೇ ಕೋರಿ ಇದೆ ಬಂಜಿ ಬಿಸತಿ ಬನ್ನಿ ಯಾನ್ ಬತ್ತಾನು ಬೇ. ಅಲ್ಲಿ ಇಡುತ್ತೀರಾ? ನಾನು ಬಿಸತಿ ಕೊಟ್ಟಿಲ್ಲ, ಅದೇ. ಎಂಕುಲು ಇತ್ತು ಬಂಗೋಡಿ ಎಂಕುಲು ಇತ್ತು ತುಲೆ ಮುಕ್ಲಿ ಮೂಜ್ ಲಡ್ ಜನಕ್ಲೆ ಮಧ್ಯಾಹ್ನಗ ಒಂಜಿ ಎಡ್ಡೆ ಬಿಡಿದಿ ಕಡ ಪಾಪ ದೇವಣ್ಣಗ ಎಡ್ಡೆ ಕೆಲಸ ಅನ್ಪೇರು ಮೇರೆ ಚರಲ್ನ ಎಡ್ಡೆ ಕೆಲಸ ಅನ್ಪೇರು. ಖಾಲಿ ಬಿಡಿದಿಗೆ ಖಾಲಿ ಸೋಪಾಡು ಕಾರ್ ಗುತ್ತಾಡ್ದು ಕುಲೊಂದಡ ಅಣ್ಣ. ಪೊನ್ನಿತ್ತನ ಬಲ್ಲೆ. ಹಾ? ಅರೆ, ಪೊನ್ನಿತ್ತನ ಬಲ್ಲೆ ಬುಡಿ ಬುಡಿದಿ ಕಾಲೇಜಿ ಬಲ್ಪೇನ. ಖಂಡಿತವಾದ ಬುಡಿದಿ ದಾಲ ಬೇಲೆಜ್ಜಿ. ಅಲ್ಲಿ ಕಾಂಡೆ ಕಾಂಡೆ ಲಕ್ಕದು ಒಂಜಿ ಒಂಜಿ ಬಾಟೆ ನೀರು ಕೊರಿ ಹೇಳ್ಟ ಮೋನಿ ಇಟ್ಟಾರೆ. ದೇವಣ್ಣಗ ಜೆ ಲಕ್ಕು ಜಿಂಬಿ ಜೆಪ್ಪಿ ಪದ್ರ ಪತ್ತೊಂಜಿ ಗಂಟೆ ಕೂಡ ಜೆಪ್ಪಿ ಕೋರಿ ಅವಲಿಪ್ಪು. ಹಾಂ, ಅಂಚ ಬೊಕ್ಕ ಮೆರೆಗ್ಲಾತಿ ತುಲೆ ಅಲ್ಲ. ನಾನಿತ್ತೆ ಬಿಸಿ ಇಲ್ಲ. ಯಾನ್ ಇತ್ತೆ ಬಂದ ಇದ್ರಂತೆ ಬಿಡಿದಿನ ಕಾಲ್ ತುಲೆ ಕರೆಕ್ಟ್ ಉಂಡೆ ಎಡ್ಡೆ ಟೈಮಿಂಗ್ಸ್ ಬೈದಿನ ತುಲೆ ಅಲ್ಲೇ ಮನೋಜ್ ಬೋರ್ ಅವು ಸೆಕೆಂಡ್ ಹ್ಯಾಂಡ್ ಬಿಡೇದಿ. ಕೊಚ್ಚಿ ಚಂಚಿ ಪುಡಿ ಪುಡಿ ಮಾಡಿದ ಎಮ್ ಟಿ ಆರ್ ಮಸಾಲದಿಂದ ಈಗ ತಯಾರಾಗ್ತಿದೆ ನಮ್ಮದು ಚಿಕನ್ ಜಾಸೂಸಿ. ಚಿಕನ್ ಜಾಸ್ತಿ ಅದೇ. ಸ್ಪೆಷಲ್ ಡಿಶ್ ಚಿಕನ್ ಜಾಸೂಸಿ. ಸ್ಪೆಷಲ್ ಡಿಶ್ ಚಿಕನ್ ಜಾಸೂಸಿ ಮಂತಂದ್ರೆ ಜಾಸೂಸಿ. ಚಿಕನ್ ಜಾಸೂಸಿ, ಚಿಕನ್ ಮಿಸ್ಕೋಟಿ ಅವು ಅವಲುಂಡು. ಅವು ಮುರಾಣಿ ಮಲ್ತೇರಕುಲು ಶನಿವಾರದಾನಿ. ಚಿಕನ್ ಹೊಸಕೋಟೆ. ಹೊಸಕೋಟೆ ಅತ್ತಿಯ ಮುಕುಲು ಬೊಕ್ಕ ಅವತ್ತಂದೆ ಚಿಕನ್ ಧಾರವಾಡ ಅದ ಅವ ಅಲ್ಬರ. ಚಿಕನ್ ದರ್ಬರು. ಚಿಕನ್ ದರ್ಬರ್. ಚಿಕನ್ ಬೊಕ್ಕ ಬೇತೆದಾದನು chicken chicken 65, chicken 420 ಅವು ಮೀ ಮಲ್ಪಿ 420. ನಮ್ಮ ಬಗ್ಗೆ ಸುಮಾರು ಐಟಮ್ಸ್ ಮಲ್ಪಂಡು. ಎಂಕುಲು ಮೂರು ಜನ ಇತ್ತು ಬಂಗ ಮತ್ತದ ಬೇಲೆ ಬರಂಪುನಗ ಅಂಚಿದ್ದು ನಮ್ಮ ಟೀಮ್ ಕುಲು ಒಂದು ಪಟ್ಟಂಗ ಹಾಕೊಂದುಲ್ಲೇರು. ಅಂಡ ಅಲ್ಲಿ ವರ್ಕ್ ಮಾಡ್ಕೊಂದುಲ್ಲೇರು. ಪಟ್ಟಂಗತ್ತಪ್ಪ ವರ್ಕ್. ವರ್ಕ್ ಬುಕ್ಕದ ಪನ್ನಗ ನಮ್ಮ ಪಟ್ಟಂಗ ಜಿನ. ಆ ವಿಷಯದ ಪನ್ನಗ ನಮ್ಮ ಪಂಡ್ರೆ ಇತ್ತು ಮಾರೆ. ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಹಾಂ, ಅವು ಗಂಟೆ ಬಿಡುದು ಹೌದಾ? ಕೋರಿದ ಅದ ಉಂದಿಯ ಕೆಬಿಯ ಕೆಬಿಯತ್ತೆ. ಎತ್ತು ಮಾರೆ ಕೋರಿದೊಂದು. ಹಾರ್ಟ್ ಯಾಡ ಅವು ಕೋರಿ ಹಾರ್ಟ್ ಅಟ್ಯಾಕ್ ಆತ್ನ ತುಲಗೆ ಇಂಚ ತೀರ್ನಿ ಕೋರಿ. ನೆಟ್ ನೆಟ್ ತೀರ್ನಿ. ಸೆ ಕೋರಿದ ಅಪದ ಮನೇಲಿ ಇಪದ ಮನೇಲಿ ಚೇಂಜ್ ಮಾಡ್ತಿ. ಆಕ್ಚುಲಿ ಕಬಾಬ್ ಪೀಸ್ ಕೊಡ್ತಾರೆ ಇಂಗ್ಲೇ ಗ್ರೇ ಪೀಸ್ ಮಾಡ್ತಾರೆ. ಗ್ರೇ ಪೀಸ್ ಮತ್ತೆ ತಾಜಾ ಗೊತ್ತುಂಡೆ. ಗ್ರೀನ್ ಮಸಾಲ, ಗ್ರೀನ್ ಮಸಾಲ ಅತ್ತೆ, ಗ್ರೀನ್ ಮಸಾಲ ಅಲ್ಲ. ಇದು ಇಂಗ್ಲಿಷ್ ಶೋ ಕೊಟ್ಟದ್ದು ಚಿಕನ್ ಜಾಸೂಸಿ ಮಂತಂದ್ರೆ. ಎಸ್ ಮೇ ಆ್ಯಕ್ಚುಲಿ ಚಿಕನ್ ನಮ್ಮ ಕನತ್ ಬೊಕ್ಕ ಅವೇನು ಶೋ ಕೊಡು. ಮೀ ಪಾವಡು. ಅಮೂಲ್ ಬೇಬಿ ಸೋಪ್ ಬಾರ್ದು ಮೀ ಪಾಡು ಏನು. ಜಾನ್ಸನ್ ಬೇಬಿ ಸೋಪ್ ಇದ್ರೆ. ಚೂರು ಪರಿಮಳ ಬರೆ ಕಂಫರ್ಟ್ ಪಾಡ್ಲಿ. ಕಂಫರ್ಟ್. ಫಸ್ಟ್ ಕೋರಿಗೆ ಅಂತ ಕೈತ ಅರಸಿನ ಶಾಸ್ತ್ರ ಅಂದು ಉಂಟು. ಅರಸಿನ ಶಾಸ್ತ್ರ ಪೂರ ಆದ್ ಕೋರಿಗೆ ಸಜ್ಜಾದ ಕೋರಿನ ಪೂರ ದೆಕ್ಕದು ಒಂಜಿ ಅಂಚ ಒಂದು ಮೇರ್ ಕೋರಿಕ ಅಂತಿನಾರು ಕೋರಿಕ ಅಂದ್ರೆ ಪೋತೀನಿ ಮಲ್ಲ ಟಿ ಟಿ ಎಮ್ ಪೈ ಆಲ್ಗೆ ಮದ್ಮೆ ಹೋತಿಲಾಗ ಪೋತಿ. ಹಾಂ, ಇದು ಕೋಲಿದ್ದು. ಏ ಅವ್ನು ಇಂಚ ಕಟ್ಟೋ. ದಾಲ ಪೂಜೆ ಮಾರೆ ಪಾಡ್ ಮಾರೆ ಎಂದು ഞാൻ ಕೊಡೋರು ಬಾಡ್ ಬಾಡ್ ದಾರ ಒಂದು ಅಂಚತ್ ಅಂಚತ್ ಏನ್ ಬರ. ಏತಲತ್ತ ದನ್ನು ದನ್ನು ದಕ್ಕಿರ. ಹೆಂಗ್ ಸತ್ಯ ದೇವರ ಜೊತೆಗೆ. ಹಾಯ್ ಮಾತಾರೆ ನಮಸ್ಕಾರ. ನೋಡಿ, ಇಲ್ಲಿ ಒಂದು, ಮನುಷ್ಯರ ಹೇಗೆ ಇರ್ತದೋ ಹಾಗೆ ಇಲ್ಲಿ ಕೂಡ ಒಂದು ಬಹು ಮುಖ್ಯವಾದಂತ ಇದೊಂದು ಇರಲೇಬೇಕು. ಇದಿಲ್ಲ ಅಂದ್ರೆ ಸಂತಾನೋತ್ಪತ್ತಿ. They ಮರ್ಲೆ ನಿಕ್ಲು. ಇದು ಅಪೆದ ಮನಿ ಇಪದ ಮನಿ. ನಿಕ್ಲು ಮರ್ಲೆ ನಿಕ್ಲು ಬೇ. ಅಮೆಝಾನ್ ಕಾಡಿಂದ ಬಂದವರು, ಅಮೆಝಾನ್ ಕಾಡಿಂದ. ಅವ ಆಟಿ. ಆಗ್ಲಿ ಅವು ಇನ್ನಿದ್ದ ಆಗಲಿ ನಿತ್ತಿನ ದಯಬನ್ನಕ್ಕೆ. ಅಮೆಝಾನ್ ಕಾಡು ಹಿಡ್ದಿಗೆ. ಅರೆ ಕೋರಿ ಮನ್ ಬಲ್ಲೆ ಇದೀನಿ ನಿಕ್ಲು. ರಡ್ಡು ತಿಂಡ್ರೆ ಪುಟ್ಟು. ಬೇರೆ ಬೇರೆ ಮಾಡ್ಬೋನು. ಆಯ್ತಲ್ಲ. ಬೇವರ್ಸ ಪೂರ್ಚೆ. ಫೈನಲಿ ಬೇಕಾದ್ರೆ ಸೀನ್ ಒಂಜಿ ಉಂದು ಮಲ್ತ ಅವ್ರು ಏಪ್ಪಲ್ ಅಂಚ ಪೂರ ರೆಡಿ ಮಲ್ತೀನಿ ನಮ್ಮ ಇವರು. ಚರಣ್ ಪಚನಡ್ಕ. ಯಾನ್ ಪನ್ಪುಜ ನಿಕ್ಕ ಅಮ್ಮ ಸರ್. ಪೂರ ರೆಡಿ ಮಾಡ್ತೀನಿ ಇರವು. ಇರವು ಇದು they ಎಕಡೆ ದಾದ ಬನ್ನಿ ಮಾರೆ ಗ್ರೀನ್ ಮಸಾಲ ಬಾಡ್ನು ಅಂತ ನಿಕ್ಕೊಂಡು ಸಾವು. ಅವೇ ಬನ್ನಿ ಆಳತ್ತು. They ಕಿಟ್ಟಿ ಉಲ್ಲೆ ಯಾರು ಗ್ರೀನ್ ಮಸಾಲ ಜಾಸೂಸಿ. ಹಾಂ, ಚಿಕನ್ ಜಾಸ್ತಿ ಖುಷಿ ಆತನ. ಇದು ಗ್ರೀನ್ ಮಸಾಲ ವಿಷಯ ಪನ್ನಾಗ ದಾದ ಪನ್ನಾಗ ಒಂದು ಪ್ಲೇಟ್ ಬಯಕ್ಕ ಗ್ರೀನ್ ಪಾಡ್ನು ಐಕ್. ಹಾಂ, ನಾಲ್ಕು ಪ್ಲೇ ದಾದನ್ ಗೈಸ್ ನೀರುಂಡ. ಹಾಂ, ಅಸ್ಲಂ ಇಟ್ಲಿ ಕಿಸ್ಕಿ. ಇತ್ತೆ ಮೂರು ಕ್ಲೀನ್ ಆಗಿ. ಕೊರ್ಲೆಂಜ್ ಏಪಲ ಬೊಂಡ ಪರ್ಲೆ ಸಂಪಾಪುನು. ಯಾರು ತೋಜ್ ಪಂಡೆ ಈ ಪೂರ ಏತ್ ನಾಲ್ ನಿಮಗೆ. ನೆಕ್ಸ್ಟ್ the vlog ತಿಕ್ಕೊಡು ಮಂಜಿ ಹೀರೋಯಿನ್ ಇಲ್ಲ ನಮ್ಮ ನೆತ್ತರಿಗೆ ಇರುತ್ತಾ ಆರು ಚೂರು ಬಿಸಿ ಇಲ್ಲ. ಓಕೆ, ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕ ಮಾತಿರಲ್ಲ. Bye guys.